ಸಾಹಸ ತುಲೆ ಪಂತಿ ದಾಂಡ ಹೋದು ಒಂಜಿ ಭಾರ 10 ರೂಪಾಯಿ ಇಂಚ ತುಳ್ಳಿ ಇದಲ್ಲ ಅಂದ ಬಲ್ಲೆ ಹಾಕಲು ಫುಲ್ ಬಲ್ಲೆ ಅನ್ನೋತು ಅಂಚಿದಾಗಲೆ ಮೆಲ್ಲ ಮೆಲ್ಲ ವಾವ್ ಸಕ್ಸಸ್ ಇದು ಮುಲ್ಪ ರಡ್ಡು ತೆತ್ತೇರು ಅಲ್ಪತ್ತೆ ಪೋಯರು ತೋಲೆ ಅವನ್ ಸೆಲ್ಫಿ ಸೆಲ್ಫಿಂದ ಸೆಲ್ಫಿ ಮೈಂದಪ್ಪನ್ನ ಸೆಲ್ಫೀಸ್ ಮೈಂದಪ್ಪನ್ನ ಯಾವ್ದು ರಡ್ಡು ತಂಗಲೇರಮ್ಮ ಅವ ಆಮೆ ಥರ ಡಾಯ್ಜಿ ಗಾಯ್ಸ್ ಅವು ಆಡಿಡ್ದು ಬೇರೆ ಪೋತನ್ಗೆ ಅಲ್ಲೇ ಗಾಯ್ಸ್ ಎತ್ತು ಶ್ರಮ ಪಾಡನೆಕ್ wow super done and guys success patalne amma thole bahubali ne patalne na lapna tole guys ಭಾರತ ನೇನು ಪತೊಂದು ವರಂದಲ್ಲೇರು ನೆಮೂಲು ಮೋಜಿ ಅಲ್ಪ ಅಮ್ಮೊಂಜಿ ಪತ ಒಂದುಲ್ಲೇರು ಉಂಟದ ಇಂದದೆ ಪುಂಡಿ ಪುಂಡಿ ಮೀತನಲ್ಲ ಮೀದು ನಿದ್ರೆ ಅಂತ ಕೋಣೆ ಉಂಟ ನಮಸ್ತೆ ತುಲೆ ಬಾಡಿ ಬಿಲ್ಡರ್ ಇಂಕಲ್ನ ಸಂಡಿ ಪುಂಡಿ ಗಾಯ್ಸ್ ತುಲೆ ತಿನ್ನೋಂಡಾ ಸುಲೆ ಹೋಯ್ನಿ ಸರಿ ಗಾಯ್ಸ್ ಎನ್ನ ಒಂಜಿ ಉಂಟು ಇಲ್ಲಿ ಕೆಣ್ಣಿ ಪತೋದೇನಿ ಏನಾಯ್ತಾ ಆಯ್ನ ಪತೋದು ಬೊಕ್ಕ ತಿಕ್ಕೊನಿಕಲೆಗು